ಪೋತಿನ ಮಣ್ಣು ನಮ್ಮ ಪುಣ್ಯತ್ತಿನ ಸನ್ನಿಧಾನ ಹರಿಪೋತಿನ ಅರ್ಥ ಬೀರಿಪೋತಿನ ಗುಡ್ಡೆ ಏನ ಗುಡ್ಡೆದ ಮನ್ನಡ ದೈವರಾಜ ಭಾರತ ಬೆಳಾವಳ ಸತ್ಯರಣ ಮತ್ತೊಂದು ಯಾವರಾಣಿ ಕಾರಣ ಮತ್ತು ಗಜಪಾಟ್ ನಿಜ ಧರ್ಮ ಲೆಕ್ಕಾಚಾರವಾದವರೆ ಮದಿಪರ ಸಾಧ್ಯ ಬಿತ್ತು ಸ್ವಾಮಿನ ಆಧಾರ ಬಿತ್ತು ಭೂಮಿ ತಾಳಿ ಅಡ್ಡೆ ಅಮರ ರಾಜ್ಯ ವೈಭವ ರಾಜ್ಯ ಭಾರ ಮಲ್ಪುನ ತುಕಾಮರೇಶ್ವರ ದೇವರ ಬಾದಲು ಮತ್ತೊಂದು ಹತ್ತದ ಕಂಬೆರ್ಲೆಗೆ ತರತಕ್ಕ ಒಂದು ಕಾಲ ಪೋಣು ವರ್ಷ 10 ವರ್ಷ ಪೋಣು ಕಾಲ ಬತ್ತುಂಡು ನಾಗಗಾಪುರ ನಾಗಮಂಡಾಲ ಬ್ರಹ್ಮಮಂಡಾಲ ದೇವರಿಗಾಂಡ ರಾಶಿ ಪೂಜೆ ರಂಗ ಪೂಜೆ ರಥೋತ್ಸವದ ಬಲಿ ಅಪ್ಪಮಾದೇವಿ ಗಂಗಾಂಡ ಖಂಡಿಕಾಯಾಗ ಪಾರಾಯಣ ದೈವರಾಜ ಕೋರ್ತ ಬೆಳಾವರ ಸತ್ಯರಿಗನ್ನ ಅನ್ನ ದೀನ ದಿನಮಾನ ಮಲ್ಪೋಡು ಮನ್ನ ಮೂರ್ತ ಆಡೋಡು ಗಜಗಂಬ ಕಟ್ಟೋಡು ಬಲ್ಲಲಿ ಏರೌಡು ಚಪ್ಪರ ಮರೆಯೋಡು ಮಂಡಾಲ ಗೋಪೌಡು ಗದ್ದಾರ ಆಡೋಡು ಅನಿ ಏರೌಡು ಮುಖ ಏರಿ ಮುಕ್ಕೋಟು ಅಪ್ಪೆ ಮಾದೇವಿನ ಭೇಟಿ ಮಲ್ಪುನ ಪುಣ್ಯ ದಿನಮಾನ ಒಂದು ವಾರ ಜಪಡಾಯಿ ಮಾಲು ಭಂಡಾರ ಏಳು ಕೊಂತನ್ನು ಕೊರ್ಲು ಅಂಡ 150 ಹೊಂಡ ಈ ಕೊರ್ತುಡು ಅಗ್ನಿಹಾರ ಕಟ್ಟುವ ಸಂದರ್ಭ ಹೊಂಡದ ಕಲೆಗೆ ಕೊಂಡ ಉಪ್ಪದ ಕಲೆಗೆ ಉರುಪ ಊಟದ ಕಲೆಗೆ ಊಟ ಸಂದಾಕ ಮಲ್ಪುನ ಕಾಲುಡು ಅಡ್ಡಿ ವೈರವ ರೂಪೋಡು ದೈವರಾಜ ಕೋರ್ತಪ್ಪುನು ಉಂಡು ಮಲ್ಪುನ ಸಮಯಗೂ ಭೂಪತಿ ದಿನ ಸಂದರ್ಭ ದೈವರಾಜ ಕೋರ್ತಪ್ಪ ಹಾಕಿನ ಒಳಕಾಯಿ ಬಾರ್ಪೂರ ಗಡಿ ತೆನ್ಕಾಯಿ ನೀಲೇಶ್ವರ ಗಡಿ ಉಡಾಯಿ ಮುಂದಾಲಗಿರಿ ಅಡ್ಡಾಯಿ ಬರಬಾಕಿಲು ಜೈನರ ಜಪ ಬ್ರಾಹ್ಮಣ ಪೂಜೆ ಕುಂಭದ ಉತ್ತಾರ ಬಂಗಾರದ ಮುಗುಲು ದೀಪ ಒಂಡೆ ಕಚ್ಚೂರ ಕಟ್ಟು ಉಪ್ಪೂರ ಮೂಲ ಓಡಿಕೊಂಡಾರ ನೆಲೆ ಅಪ್ಪೆಗೂ ಒರಿಬಾಲ ಆರಗುಂಜಿ ಕೈದ ಲೆಕ್ಕ ಕಚ್ಚೂರ ಗುತ್ತು ಗುಡಿಯರು ಗರ್ಭಗೂ ಒಂದ ಒಂಡೆರು ಅಪ್ಪೆ ಕಚ್ಚೂರ ಮಾರತಿಗೆ ಬಾಯಕ್ಕದ ಗರ್ಭ ಬಿಟ್ಟೋಡು ಅಪ್ಪನೆಯರು ತಿಂಗಳು ಪಿಂಡಲು ಲೆಕ್ಕಗಾತಿಯರುಂಡೆ 9 ತಿಂಗಳು ಕರಿಯುಂಡು 10 ತಿಂಗಳು ಬತ್ತುಂಡು 10 ದಿನಮಾನ ಬೋನಗ ಕನ್ನಡ ಕನಬೇನೆ ಬೆರೆಟ್ಟು ಬೆರಿಬೇನೆ ಅಂಜಿಡು ಬಾರದ ಬೇರೆ ತೋಜುಡು ಭೂಮಿಗೆ ಜನಾಯನ ಬಾರೆನು ಅಪ್ಪೆಲಮ್ಮೆಲ ದೊಡ್ಡಿಳ್ಳು ಮಲ್ಪುವೆರು ಕಡೆಯಂಗಡಿ ಬಿದಡುವೆರು ಒಡಿಯಂಗಡಿ ಬಿದಡುವೆರು ಉಡಾಮು ಕಟ್ಟೆಡು ಬಾಯಕ್ಕದ ಮರಣ ಬಡವುಂಡೆರು 14 ದಿನದ ಬಾಲೆ ಕನ್ನಡ ಕನದುಕ್ಕ ದುಪ್ಪುಡು ಓಡಿಕೊಂಡಾಲ ಗುತ್ತುಡು ಒಡಂಗೆ ಮನ್ನಾರು ಬರ್ಬೇರು ಬಾಲೆ ಬುಲಿಕರ ಸೋಡು ಕೇಳುವೆರು ಸತ್ಯದ ಬಾಲೆಂದಂಡ ಸೆರಂಗು 10 ಬಂತೇರು ಮಾಣಿಕ್ಯದವರು ಆ ಒಂಡೆ ಒಂಡಾರ ಸೆರಂಗು ಬುರಂಡೆ ಎಲ್ಲಿ ಬೋದು ಬಲ್ಲೆ ಆ ಒಂಡೆ ಅಕ್ಕಲ್ಲ ಬೋದ ಬಕ್ಕಲ್ಲ ಗುಟ್ಟೆಡು ಬೆತ್ತಗೈ ಕಂಜಿರಲಿವೆ ಪೌಂಡೆ ಮೊದಲೆತ್ತಿದ ವಾಯಿಡು ಬಾಲೆ ಕಂಜಿನ ಬಿದೆ ಜತ್ತೊಂಡೆ ಯಕ್ಷವಂಬಾತ್ರಿಗೆ ಬೈಕೊರಿಯೇ ಯೋಗ ಬಿಡಿಯೇ ಬಾಯ ಸೇರೊಂಡೆ ಓಡಿಕೊಂಡಾಲ ಗುತ್ತುಡು ಬಾಲ ನೀರಿನ ತೋಜ ಒಂಡೆ ಒಡಂಪೂರ ಕ್ಷೇತ್ರ ಕುಂಜಿ ಮುಜಾರ್ಜನ ಭಕ್ತಿ ಬಲಿ ಒಂಡೆ 10 ಬದನಾಜಿ ತೋಟ ಬಿಡಿಯೇ ಕೊಪ್ಪದ ಬೆಂಟೆಗೆ ಮತ್ತೊಂಡೆ ಕೊಪ್ಪದ ಬೆಂಟೆಡು ಅಡ್ಡಾಗಿದ್ರು ತುವನ ತೋಜುಂಡು ತೆನ್ಕಾಯಿ ನೀಲೇಶ್ವರ ಗಡಿಟ್ಟು ನೀಲಕಂಠ ದೇವರ್ನ ಬೀಟಲು ನೀರುಡು ಗಂಗಾದಿ ಒಂಡೆ ನೀಲಕಂಠ ದೇವರೇ ಹಾನಿಂದ ಮನ್ಪ ಒಂಡೆ ಕತ್ತಿಕಲ್ಲ ಘಾಟಿ ಜತ್ತು ಬಿಡದಿಯೇ ಕಿಲ್ಲೂರ ತಾರಗಣತೆ ಏನು ಬಂಗಾಡಿ ಕೀಲು ಬಂಗಾಡಿ ಬೇಡ ಗುತ್ತು ಬಿಡಿಯೇ ಮುಂಡಾಜೆ ಮೂಜಿ ಮಾರ್ಗ ತೂವಡು ಬಂಡೆ ದೀಪೆ ಕುಕ್ಕು ಐಪೆ ಕಾವೇರಿ ನಿಜಂಟಿ ಮಾರು ಸುಲ್ತಾನ ಕೇರಿ ಹಲವೆರೆ ಕಾನ ಗುರುವೆರೆ ಗುಡ್ಡೆ ಕಡತೆ ಪೂರ್ಣ ತೋಜುಂಡು ಮುಂಡಾಜೆ ಮೂಜಿ ಮಾರ್ಗ ಅಂತೂ ಕುಕ್ಕುವನ ತೋಜುಂಡು